ಇಡೀ ತಂಡ ಕಾರ್ಲದ ಪೇಂಟೆಗಳನ್ನು ಸುತ್ತು ಮಾಡ್ರೆ ಒಂದು ಗಮನಿಸಿದ್ರು ಮಾತಿಲ್ಲ ಎದುರು ಬರಬೇಕು ವಿನಂತಿ ಬಂದಿಲ್ಲ. Hello darling, how are you? ಪಲ್ಲ ನಿನ್ನ ಇಲ್ಲೋಲು ಹಾಟ್ ಬೊಟ್ಟನ ವಾದ್ಯಡೋಲು ಲೈಕ್ ಮೀನಿಂಗ್ ಪಲ್ಲ ಚೂರು. Hello mister, who are you? ಚೂರು ನಿನ್ನ ಮೊನೆ ತೋಜಾವು ಹಾಟ್ ಬೊಟ್ಟುನ ವಾದ್ಯಡೋಲು ಬಂದು ಮಲ್ತು ಮನಿ ಪಂದೆಕೊಂಡು ಡೈಲಿ ಕಂಡೆ ನಿನ್ನ ಎದುರು ಬರೋಡ ಕಾಫಿ ಕೊರದು ಗುಡು ಮಾರ್ನಿಂಗ್ ಕೊನೋಡ ಬಂದೆ ನಾನು ನಿಕ್ಕ ಪುಲ್ಯ ಬಂದ ವೇಟಿಂಗ್ ಉಂಟು ಕುಲ್ದು ನಮ್ಮ ಪಾತೆರ್ಗ ಬುಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಹೀಗೆ ಅಂತ ಪನ್ಲಗೆ ಬುಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಹೀಗೆ ಅಂತ ಪನ್ಲಗೆ ಬುಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಹೀಗೆ ಅಂತ ಪನ್ಲಗೆ ತೂರುದ ಮುತ್ತು ಈ ಎನ್ನುಡಲ ಸುತ್ತು ಈ ಅಮ್ಮನ ಮರಮಾಲೆ ಈ ಜವನನ ಮದಿಮಾಲೆ ಈ ಕೋಡೆ ಮುಟ್ಟ మిడిల్ క్లాస్ ఫ్యామిలీ ಬಂದಿನ ಚಿತ್ರ ರಾಧಿಕಾ ఒక ఫ్లాగెట్ థియేటర్ ಮೂರನೇ ಜನವರಿ 31 ರಿಲೀಸ್ ಆತದೆ. ಆ ನೆಟ್ಟಿಗೆ ತುಳುನಾಡರ್ನ ಒಂದು ಜಾತ್ರೆದ ವಾತಾವರಣ ಮಾತಾಡಲಾಗುತ್ತದೆ. ಪಿಕ್ಚರ್ ತೂಗಿ ಬಾರಿ ಖುಷಿ ಇದೆ ಖುಷಿ ಇದೆ. ಈ ರೀತಿ ಕಾರ್ಕಳ ಒಂದು ಪ್ರಚಾರದ ಸಭೆ ಬಂತಂದಿಲ್ಲ ಕಾರ್ಕಳದ ರಸ್ತೆಗೆ ಹೋಗಿ ಹೋಗ್ತೀವಿ ಬದಲು ಮಾತಾಡಿಲ್ಲ. ಸಿನಿಮಾ ತೀವ್ರ ಎದುಕೊಂಡಲ್ಲ ಬಲೆ ಥಿಯೇಟರ್ಗೆ ಬಲೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈಗ ಕುಟುಂಬ ಸಮೇತ ಕುಂದು ತೂಪುರಂಚಿನ ಸಿನಿಮಾ ಶಕ್ತಿ ಬೈರೋಡು ಆದ್ರೆ ಈ ಚಿತ್ರದ ಡೈಲಾಗ್ ಮಾರಿ ಫೇಮಸ್ ಆಗ್ತದೆ. ಸರ್ಕಸ್ ಆಗಿರ್ತಾರೆ ರಾಕ್ ಸೌಂಡ್ಸ್ ಆಗಿರ್ತಾರೆ. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಡೈಲಾಗ್ ಡೈರೆಕ್ಟರ್ ಅಂಜನೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿನ ಡೈರೆಕ್ಟರ್ ರಾಯ್ ಲಮಿಂಗ್ ಮೋಕೆಡುತ್ತಿರುವುದಿಲ್ಲ ಅಂಜನೆ ಅಕ್ಷಯ್ ಕಾರ್ಕಳ ಇಲ್ವಾ ಮತ್ತೆ ಅರೆಲ್ಲ ಬಾರಿಯಲ್ಲಿ ಮೋಕೆಡುತ್ತಿರುವುದಿಲ್ಲ ಅಂಜನೆ ಪ್ರೊಡ್ಯೂಸರ್ ಮಾತಾಡುವಾಗಿ ವಿನಂತಿದಾದ ಆಯ್ನಾತ್ತು ಬೇಗ ನಿಮಗೆ ಕೈತಂಡುತ್ತಿನ ಚಿತ್ರ ನಂಬರ್ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ನೆತ್ತುವಲೆ ನನ್ನಾರಾಯಣಂಚಿನ ನಮ್ಮ ಪ್ರಸನ್ನ ಶೆಟ್ರು ಬರೆತಿನಂಚಿನ ಡೈಲಾಗ್ಸ್ ಬಂದ ಆರು ಬರೆತಿನ ಪ್ರತಿಯೊಂದು ಪಿಕ್ಚರ್ನ ಡೈಲಾಗ್ಸ್ ಈ ದಿನಗಳ ಸೂಪರ್ ಹಿಟ್ ಆದ ಐದು ಕಾಲ ಮೋಸೈತಿ ನಿಮಗೆ ಅಂತಾರೆ ರಾಜ್ ಸೌಂಡ್ ಸ್ಯಾಟಲೈಟ್ ಸಿನಿಮಾ ಎಂಚ ಗೆಂದಾದ್ರು ಬರ್ತಾರ ಅವೇ ತಾಂತ್ರಿಕ ವಾರ್ತಾ ಅವರು ಅವೇ ತಾರಾಗಣ ಅವರು ಈ ಸಿನಿಮಾ ಬಂದರೆ ನಿಖಿಲೆಗೆ ತೆಲಿಕೆ ಕಾವಡೆ ಅಥವಾ ಎಟ್ಟೆ ಸಿನಿಮಾ ಕಾವಡೆ ನಿಖಿಲ್ ಕೊಟ್ಟಿನ ಕಾಸು ಕಾವಡೆ ದಾಲ ಮೋಸೈತಿ ಬರಂದು ಬಂದಿನ ಮಾತಾಡ ಧನ್ಯವಾದ. Darling, how are you? Hello mister, who are you? Heart ಬೊಟ್ಟುನ ವಾದ್ಯಡೋಲು ಡೈಕ ಮೀನಿಂಗ್ ಪಲ್ಲ ಚೂರು. ಬುಕ್ಕ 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 ಪುಣ್ಯ ತಾನಿಗೆ ತುಕ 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 ಹೀಗೆ ಅಂತ ಪನ್ಲಗೆ ಬುಕ್ಕ ಬುಕ್ಕ